ಹಾಯ್ ಮಾತರಿಗ್ಲಾ ಮಾತುಗ್ಲೆಂಚೊಲ್ಲೆರ್ ಏನು ತೋಟಕ್ಕೆ ಪೋಂದುಲ್ಲೆ ಅಂಚ ಅಮ್ಮ ತೋಟಡ್ ಅಂಚ ಬತ್ತಿನ ಬಜ್ಜೆ ಪಿಚ್ಚರ ರಡ್ಡನೆ ಕೊಯ್ಲ್ ಆತುಂಡು ನನ ಮೂಜಿನೆ ಕೊಯ್ಲ್ದ ದೆಪ್ಪೆರೆ ಇಜ್ಜಿ ಪಂಡ ಬಜ್ಜೆ ದಾಲ ಇಜ್ಜಿ ನೀರ್ಕಾಯಿ ಬಜ್ಜೆ ಸರಿ ಆಪುಂಡು ಅಂಚ ಬೂರ್ನ ಬಜ್ಜೆನೆ ಪೆಜೊಂದು ಪೋಪುಂಡು ಈಗ ಅಮ್ಮ ಬಜ್ಜೆ ಬೀಜೊಂದುಲ್ಲೆರ್ ಅಂಚ ಯಾನ್ ತೋಟಗ್ ಬತ್ತಿನ ಅಮ್ಮ ಬಜ್ಜೆ ಬೀಜೊಂದುಲ್ಲೆರ್. ಬೂರ್ನ ಬಜ್ಜೆ ಇದುಲ್ಲಿಗೆ ಈತ್ ತಿಕ್ಕುದುಂಡು ಬೂರ್ನ ಬಜ್ಜೆ ಅವು ಕನಕ್ ಅವು ಬೆಂದ್ರುಗು ಅವು ಫಸ್ಟ್ಗೆ ಪೊತ್ತಾಯೆರೆಗ್ ಬೋಡಾಪುಂಡು ಅತ್ತ ಪಂಡ ಬೊಕ್ಕ ಬರ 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 ಪೊತ್ತುಂಡು ಪೊತ್ತಾಯೆರ್ನೆ ಬಂಗ ಅತ್ತ ಬೊಕ್ಕ ಪೊತ್ತುಂಡ ಬೊಕ್ಕ ಕನಕ್ ದೀಡೊಂದಿತ್ತಿನಂಡು ಚೆಪ್ಪು ದಾದನ ಪಾಡೊಂದಿತ್ತಿನಂಡು ಬಜ್ಜೆ ಈತ್ ತಿಕ್ಕುದುಂಡು ತೂಲೆ ಬಜ್ಜೆ ಇಲ್ಲ ಅಂಚ ಒಂಜಿ ಇನಿ ಲಾಗ್ ಮಲ್ಪುಗಂದ್ ಅಂಚ ಯಾನ್ ಲಾಗ್ ಮಲ್ತೊಂದುಲ್ಲೆ ಬೊಕ್ಕ ದಾದ ಪಂಡ ನಮ್ಮ ತೋಟಡ್ ಒಂಜಿ ಕಾಪಿ ದೈ ಉಂಡು ನಮ್ಮಂಚಿ ಮಾತ ಕಾಪಿ ಮನ್ಪುಜೆರ್ ಅತ ಅಂಚ ಅವು ಪಕ್ಕಿಲು ಮಲ್ತಿನ ಕಾಪಿ ದೈ ಕಪ್ ಉಂದು ಪಕ್ಕಿಲು ಪೂರ ಬತ್ತುನ ಗಾಂಧಾರಿ ಮುಂಚಿ ದೈ ಐಡ್ದ್ ಬೊಕ್ಕ ಕೊಕ್ಕೊ ದೈ. ಗೈಸ್ ಎಂಕಲ್ನ ತೋಟಡ್ ಕಾಪಿ ದೈ ಉಂಡು ಪಂಡೈತ ಅವು ಮುಲ್ಪ ಉಂಡು ಕಾಪಿ ಕಾಪಿ ದೈ. ಕಾಪಿ ದೈ ನಮ್ಮಂಚಿಗ್ ಕಾಪಿ ಬೇಳೆ ದಾಲ ಮಲ್ಪುಜೆರ್ ನಮ್ಮ ದಕ್ಷಿಣ ಕನ್ನಡಟ್ ಕಾಪಿ ದೈ ಮನ್ಪುಜೆರ್ ಇಂದ್ ಆಪುಂಡು ಎಂಕ್ ಓಲ್ಲ ಮಲ್ಪಾಯೆರ್ ಇಂದ್ ಆಪುಂಡು ಬೊಕ್ಕ ಓಲಾಂಡ ಒಂಚೂರು ಚೂರು ಜಾಗೆಟ್ ಕಾಪಿ ಮನ್ಪೆರೆ ದಾನೆ ಇರೆಗ್ ಗೊತ್ತು ಎಂಕ್ ಗೊತ್ತುಜಿ ಸುಳ್ಯ ಆ ಸೈಡ್ ಅಂಚಿ ಕರಿಂಡ ಬೊಕ್ಕ ಉಂದು ಮಡಿಕೇರಿ ಅತ ಅಂಚ ಆ ಸೈಡ್ ಮನ್ಪುವೆರ್ ದಾನ್ನ ಪೆರಾಜೆ ಪೆರಾಜೆ ಮಡಿಕೇರಿಗೆ ಸೇರುಂಡು ಆ ಸೈಡ್ ಮನ್ಪುವೆರ್ ಬೊಕ್ಕ ಇಂಚಿಗ್ ಎಂಕ್ ಗೊತ್ತಿಪ್ಪುಲೆಕ ಓಲ್ಲ ಇಜ್ಜಿ ಇಂದು ಎಂಕ್ಲ ಮಲ್ತಿನತ್ತ್ ಉಂದು ಪಕ್ಕಿ ಬತ್ತುದು ಪಕ್ಕಿ ಮಲ್ತಿನ ಪಂಡ ಪಕ್ಕಿ ಮಲ್ತಿನ ಆಂಡ ನಿಕ್ಲೆಗ್ ಗೊತ್ತಾವು ಐನ್ ಯಾನ್ ಬುಡ್ಪದ್ ಪನೊಡುಂದಾಲ ಇಜ್ಜಿ ಕೊಕ್ಕ ದೈ ಆದಿಪ್ಪು ಅಂಚನೆ ಗಾಂಧಾರಿ ಮುಂಚಿದ ದೈ ಆದಿಪ್ಪು ಇಂಚಿನ ಉಂದು ಕಾಪಿ ದೈ ಆದಿಪ್ಪು ರಡ್ಡ್ ಮೂಜಿ ದೈ ಇತ್ತುಂಡ ಆ ತಿರ್ತ್ ಇತ್ತಿನ ಕಾಪಿ ದೈನ್ ಕಡ್ತೆರ್ ಉಂದೆನ್ಲ ಗೆಲ್ಲ್ ಮಾತ ಕಡ್ತುದೆರ್ ಅಮ್ಮ ಪೊಕ್ಕಡೆ ದಾಯೆ ಪಂದ್ ಒಂಜಿ ಕಾಪಿ ದೈಟ್ ದಾದ ಆಪುಂಡು ಬೊಕ್ಕ ದಾದ ದಾದ ಆಂಡ್ಲ ಅವು ಮಾತ್ರ ಒಂಜಿ ನಾಯಿ ಬೇಲೆಂದ್ ಪನೊಲಿ ದಾಯೆ ಪಂಡ ಐನ್ ಕಾಪಿನ್ ಲುಂಗಾಪುನ ಅತ್ತ್ ಬೇಯ್ಪಾಪುನ ಅವು ಎಂಕ್ ಗೊತ್ತುಜಿ ಬೊಕ್ಕ ಬೇಳೆ ಮಲ್ಪೊಡು ಬೇಳೆ ಮಲ್ತುದು ಪೊಡಿ ಮನ್ಪೊಡು ಅವು ಮಾತ ಇಂಚ ಬಂಗ ಅಂಚ ಯಾನ್ ಕಾಪಿ ದೈ ತೋಯ್ಪುವೆ ಅವು ಕಾಪಿ ದೈತ ಕಾಪಿ ದೈ ಉಂಡತ ಅವು ಪೂ ಪೋದುಂಡು ಅಂಚ ನನ ಕಾಪಿ ಆವೈಟ್ ಕಾಪಿ ಆಂಡಲ ಅವು ಆದ್ ಬೂರೊಂದಿಪ್ಪುಂಡು ಎಂಕ್ಲ ದಾಲ ಐನ್ ಕೊಯ್ಯರ್ಲ ಉಪ್ಪುಜಿ ದಾಯ್ತಿಗ್ಲ ಪೋಪುಜ ಪೊಕ್ಕಡೆ ದಾಯಿ ಒಂಜಿ ಕಾಪಿ ದೈಟ್ ಇಂಚ ದಾದ ಆಯೆರುಂಡು ಅಂಚ ಯಾನ್ ತೋಜಿಪಾವೆ ಇತ್ತೆ ಕಾಪಿ ದೈ ಎಂಚ ಇಪ್ಪುಂಡು ನಿಕ್ಲೆ ಓಲಾಂಡ ತೂತಿಜ್ಜಾಂಡ ತೂಲೆ. ಉಂದು ನಮ್ಮ ತೋಟಡ್ ಇಪ್ಪುನ ಕಾಪಿ ದೈ ತೋಜುಂಡಾ ಪೂ ಮಾತ ಬುಡ್ತುಂಡು ತೂಲೆಗೆ ಅವು ಅವು ಪೂ ಆಪುಂಡು ಬೂರುಂಡು ಎಂಕ್ಲ ದಾಲ ಐನ್ ಮುಟ್ಯೆರ್ಲ ಉಪ್ಪುಜಿ ದಾಲ ಉಪ್ಪುಜಿ ಪಂಡ ಅಮ್ಮ ಅದೈನ್ ಚೂರು ಕಡ್ಪೆರ್ ದಾಯೆ ಉಂದು ಬಗ್ಗು ಮಾತ ಇಪ್ಪುಂಡು ಅದು ಅಂಚಿ ಸೈಡ್ಗ್ ಅಕ್ಲ್ನ ತೋಟಗ್ ಅಕ್ಲೆಗ್ ಪದ್ರಾಡ್ ಅಂಡತ್ ಐನ್ ಕಡ್ಪೆರ್ ಅಂಚ ಪೂರ್ತಿ ಕಡ್ತುಜೆರ್ ಇಡೆ ಮುಟ ಅಂಚ ಅಂಚಿ ತಿರ್ತಿತ್ತಿನೇನ್ ಪೂರ ಒಂಜಿ ರಡ್ಡ್ ದೈನ್ ಅಲಕ್ಕ ದೆತ್ತುದೆರ್ ಅಮ್ಮ ಪೊಕ್ಕಡೆ ದಾಯಿ ಪಂಡ್ದ್ ಅವು ಪೂರ ಆಪುನ ಓಪುನವ ಅಂದ್ ಪನೊಂದಿತ್ತೆರ್ ಅಂಚ ಐನ ಮಾತ ದೆತ್ತೆರ್ ಯಾನ್ ಪಂಡೊಂದಿಪ್ಪೆ ಅವು ಮಾತ ಬೋಡಮ್ಮ ನಮ್ಮ ತೋಟಡ್ ಇತ್ತೆ ಒಂಜಿ ಇಜ್ಜಾಂದಿನವು ಪೂರ ನಮ್ಮ ತೋಟಡ್ ಇತ್ತುಂಡ ಒಂಥರ ಖುಷಿ ಆಪುಂಡು ಅವು ಎಂಕಲ್ನ ತೋಟಡ್ ಒಂಜಿ ದೈ ಉಂಡು ಅಂಚಿನ ಒಂಜಿ ದೈ ಉಂಡು ಇಂಚಿನ ಒಂಜಿ ದೈ ಉಂಡು ಪನೊಲಿ ಬೊಕ್ಕ ಮೂಲು ಬಾರೆ ಮಾತ ನಡ್ತ್ ಸುಖ ಇಜ್ಜಿ ಮಾತ ಉಂಡತ ಅವು ನಡ್ತ್ ಸುಖ ಇಜ್ಜಿ ಉಂದು ಬಾರೆ ಎಂಕಲ್ನ ತೋಟಡ್ ಮಸ್ತ್ ಇತ್ತುಂಡು ಪಂಡ ಕೈಲ್ ಕುರಿಯೊಂದಿತ್ತುಂಡು ಆ ನಮೂನೆ ಇತ್ತುಂಡು ಇತ್ತೆ ಒಂಜೊಂಜಿ ಬಾರೆ ಇಜ್ಜಿ ಆನೆ ಆನೆ ಬತ್ತುದು ಆನೆ ಅಲಕ್ಕ ದೆತ್ತುಂಡು ಇತ್ತೆ ನನ ಪರಂಕಲ ಕೈ ಒಂತೆ ಒಂತೆ ಉಂಡು ಐನೆಲ್ಲ ನನ ಅಲಕ್ಕ ದೆಪ್ಪುಂಡು ಮುರನಿ ಎಂತ ತೋಜಿಪಾಯ ರಚ ಪಚ ಆಲ್ತಿನಿ ಅಂಚನೆ ಅಪಗ ಅಪಗ ಮಸ್ತ್ ಆನೆ ಬರೊಂದಿತ್ತುಂಡು ಇತ್ತೆ ಗುಡ್ಡೆಡ್ ಅಗರದ್ ಆತ್ ಬರೊಂದಿಜ್ಜಿ ಪಂಡ ಅಗರ್ ದಾಟುಂಡು ಅವು ಎಂಚ ಆಂಡಲ ಆ ಪೇಟೆ ದಾಟ್ಯರ ಆಪುಂಡು ಆಂಡ ಮುಲ್ಪ ಐಕ್ ಬರ್ರಗ ಆಪುಜಿ ಅಂಚ ಚೂರು ಕಮ್ಮಿ ದುಂಬು ತಿಂಗೊಲ್ಡೊರ ಅಂಚ ಮಾತ ಆನೆ ಬರೊಂದಿತ್ತುಂಡು ಅಪಗ ಪೋಡಿಗೆಲ ಆವೊಂದಿತ್ತುಂಡು ಇತ್ತೆಲ ಪೋಡಿಗೆ ಆಪುಂಡು ನೈಟ್ ಯಾನ್ ಒರ ಕಾಲೇಜ್ ಇರ್ತು ಬನ್ನಗ ನೈಟ್ ಒಂಜಿ ಏಳು ಗಂಟೆ ಮಾತ ಆನಗ ಎಂಕ್ ಪೋಡಿಗೆ ಆಪುಂಡು ಪಂಡ ಎಂಕ್ಲ ಇಲ್ಲಗ್ ರೋಡ್ ಇಜ್ಜಿ ರೋಡ್ ಇಜ್ಜಂದೆ ನಡ್ದಾರ ಎಂಕಲ್ ಕಾರ್ ಸಾದಿಡೆ ನಡ್ತೊಂದು ಎಂಕ್ ಒಂಥರ ಪೋಡಿಗೆ ಪೋಡಿಗೆ ಆಪುಂಡು ಈ ಆನೆ ಬತ್ತಿ ಸ್ಕಿಟ್ ಐಕಂದು ಎಕ್ಕಂದು ಬುಕ್ಕ ಸೇರಿ ಬುಕ್ಕ ನನ ನೆಕ್ಸ್ಟ್ಗ್ಲ ಒಂಜಿ ಪ್ರೋಗ್ರಾಮ್ ಮಾತ ಇಪ್ಪುನಗ ನಮ ನನ ಸೇರೊಡಾಪುಂಡು ಅತ ಐಕಂದು ಎಕ್ಕು ಮಾತ ಅಂಚ ರಾತ್ರೆ ಮಾತ ಬನ್ನಗ ಪೋಡಿಗೆ ಆಪುಂಡು ಆಂಡ್ಲ ಪೋಪುನ. ಇಂಚ ಬಾರೆಲ ಮಸ್ತ್ ಇತ್ತುಂಡು ಬಾರೆಲ ಲಕ್ಕ ಲಕ್ಕ ಅಡಿತಿತ್ತುಂಡು ಉಂದು ಆನೇರ್ ಮಾತ ಇತ್ತೆ ಪರಂಗಲಕಾಯಿ ಅವು ತೂಲೆ ಅಲ್ಲು ಸುಮಾರು ಇತ್ತುಂಡು ಪರಂಗಲಕಾಯಿ ಐನ್ ಪೂರ ಮುರಣಿ ಎಂಚೆಂಚನ ಮಲ್ತ್ ಪಾಡ್ದುಂಡು ಅಂಚನೆ ಆನಿ ಬಾರೆ ಬಾರೆ ಅಂಚ ಇತ್ತುಂಡತ ಉಂದು ಇಡೀ ತೋಟ ಇಡೀಕ ಕಮುದ ಜಾಸ್ತಿ ಬಾರೆನೆ ಇತ್ತುನ ಐನ್ ಪೂರ ದೆತ್ತ್ ರಚ್ಚ ಪಚ್ಚ ಅಂದ್ ಐರ್ದ್ ಬೊಕ್ಕ ಬಾರೆನೆ ಅರಿತೇ ಪೋಂಡು ಒಂಜಿ ಒಂಜಿ ಬಾರೆ ಇಜ್ಜಿತ್ತೆ ಎಂಕಲ್ನ ಇಲ್ಲಡ್ ಎಂಕಲ ಆಪೆದ ಇಲ್ಲಡ್ದ್ ಮಿನಿ ಏರೆಲ ಬಿನ್ನೆರ್ ಇಜ್ಜಂಡ ದೆಂಗಾದಿಡೊಡತ್ತ ಬೊಕ ಭೂತ ಮಾತ ಎಂಕಲ್ನ ಇಲ್ಲಡ್ ಇಜ್ಜಿ ಇಜ್ಜಂಡ ಭೂತ ಪರಕೆ ಅಗೇಲ್ ಇಂಚ ಪೂರ ಮನ್ಪೆರ್ ಅವು ಮಾತ ಎಂಕಲ್ನಲ್ಲಿ ಇಜ್ಜಿ ಇಂಚ ಬೊಕ್ಕ ಒಂಜೊಂಜಿ ದೇವಸ್ಥಾನದಕ್ಲು ಇಂಚ ಭಜನೆಗ್ ಮಾತ ಬರ್ಪೆರ್ ಅಪಗ ಇರೆ ಮಾತ ಬೋಡು ಪನ್ಪೆರ್ ಅಪಗಲ ಎಂಕಲ ಆಪೆದ ಇಲ್ಲಡ್ದಕ್ಲ್ನ ಅಂದ್ ದೆತ್ತೊನ್ನ ಕೇಂಡುದು ಅಂಚ ಬಾರೆಜ್ಜ ಬಾರೆಜ್ಜಂಟ ಒಂಚೂರು ಬಂಗನೆ ಬಾರೆದಿರೆಕ್ ಮತ್ತು ಬಿನ್ನೆರ್ ಮಾತ ಕೆಲವು ಬನ್ನಗ ಬಾರೆದಿರೆಟ್ ವನಸ್ ಇತ್ತೇರ್ ಬಾ ಇತ್ತೇರ್ಲ ಬಾರೆದಿರೆಟ್ ವನಸ್ ಕೊರ್ಪುಜೆರ್ ಉಂದು ಬಟಾಲ್ಡೆ ಕೊರ್ಪುನ ಎಂಕಲ್ ಇತ್ತೆ ಬಟಾಲ್ಡೆ ಕೊರ್ಪುನ ಬಾರೆದಿರೆ ಇತ್ತುಂಡ ಬಾರೆದಿರೆಟೆ ಕೊರ್ಪುನ ಇಜ್ಜಾಂಡ ಬಟಾಲ್ಡೆ ಕೊರ್ಪುನ ಅಂಚ ಬಾರೆ ಮಾತ ಬೋಡು ಇಂಚ ಐಡ್ದ್ ಯಾನ್ ಇಂಚಿಪ ಯಾನ್ಲ ಅಕ್ಕಲ ಒಂಜಿ ರಡ್ಡ್ ಮೂಜಿ ತೈನುಂಡು ಐನ್ ಬತ್ತುದು ಕಡಮ್ಮ ಇಂತುಂಡು ಅಂಚ ಐಡ್ದ್ ಎಂಕಲ್ನ ನಡ್ರ ಪೋಜ ಜಾಲ್ದ ಬರಿಕೆ ಆರ್ಪುಂಡು ಬೊಕ ನನ ತೋಟಗ್ ಬರಂದಿಪ್ಪುವ ಬೊಕ ಅಂಚಿ ಪೋಂಡ ಅಂಚಿ ಸುದೆ ಸುದೆ ಬರಿಟ್ಟೆ ಮಾತ ಕಡಮ ಬರೊಂದಿಪ್ಪುಂಡು ಏತ್ ಎತ್ತರ ಬೇಲಿ ಪಂಡ ಅವ್ಲು ಆಯ್ತುದು ಜಗ್ಗತ್ ಬೇಲಿನ್ ಮಾತ ಜಗ್ಗದ್ ಬರ್ಪುಂಡು ಅಂಚ ಉಂದು ದಾದ ಕಡಮ್ಮ ಮಾತ ಕಡಮ್ಮ ಲಾಯ್ಪುಂಡು ಕೇತೆ ಎಡ್ಡೆ ಅಂಚ ನನ ಸೀದ ಇಲ್ಲಗ್ ಪೋಪುನ ಕಾಪಿದ ತೋಜಿಪಾಯೆರ ಅಂದ್ ಬತ್ತಿನ ಬೊಕ ಅಮ್ಮ ಇತ್ತೆರ್ ತೋಟಡ್ ಅಂಚ ಬತ್ತಿನ ನನ ಇಲ್ಲಗ್ ಪೋತೆ ಯಾನ್ ಅಲ್ಪ ತಿಕ್ಕುವೆ. ಗೈಸ್ ಯಾನ್ ತೋಟಡ್ದ್ ಬತ್ತಿತ್ತಿ ಒನ್ಯರ ಕುಲ್ಲುದೆ ಒನ್ಯರ ದಾದ ಸ್ಪೆಷಲ್ ಅಂದ್ ತೂಲೆ ವನಸುಗು ಸೊಸೈಟಿ ದಾರಿ ಬೊಕ್ಕ ಸೊಸೈಟಿ ದಾರಿ ಅತ್ತ್ ಸೊಸೈಟಿ ದಾರಿದ ವನಸು ಸೊಸೈಟಿ ದಾರಿದ ವನಸು ಐಡ್ದ್ ಬೊಕ್ಕ ಕೆರೆಂಗ್ ಕಜಿಪು ಪುಳಿ ಮುಂಚಿಡ್ ಮಲ್ತಿನ ಎಂಕಲ ವಾರ್ಡ್ ಒಂಜಿ ಸರ್ತಿ ಆಂಡ ಎಂಕಲ ಸೊಸೈಟಿ ದಾರಿ ಉನ್ಪನೆ ಪಂಡ ಸೊಸೈಟಿ ದಾರಿದ ಅರಿನ್ ದಾಯಿ ವೇಸ್ಟ್ ಮನ್ಪುನ ಪಂದ್ ಬೊಕ್ಕ ಐನ್ ವಾರಡ್ ಒಂಜಿ ಸರ್ತಿ ಮಾತ್ರ ಏಪಲ ಎಂಟ್ರಗ್ ಎಡ್ಡೆ ಆಪುಜಿ ಪಂಡ ಎಡ್ಡೆ ಕಜಿಪು ಇತ್ತುಂಡ ಇಂಚ ದಾದನ ಎಡ್ಡೆ ಕಜಿಪು ಇತ್ತುಂಡ ಮಾತ್ರ ತಿನ್ರೆ ಆಪುಂಡು ಬೊಕ್ಕ ಪಲ್ಯ ಮಾತ ಇತ್ತುಂಡ ಐನ್ ತಿನ್ರೆ ಆಪುಜಿ ಅಂಚ ಬೊಕ್ಕ ದಾದನ ಕೋರಿ ಕಜಿಪು ಮಾತ ಇತ್ತುಂಡ ಸೂಪರ್ ಆಪುಂಡು ಬೊಕ್ಕ ಎಂಕ್ಲ ಪುಂಡಿ ಮಾತ್ರ ಮನ್ಪುನ ಐಟ್ ಬೊಕ್ಕ ಎಣ್ಣೆ ಎಣ್ಣೆ ಮನ್ಪುನ ಎಲ್ಲೆ ಬೊಕ್ಕ ಉಂದು ಅಂಗಡಿ ದಾರಿ ದೀಟೊಡತೆ ಅಂಚ ಅವು ಏಪಲ ಬೊಕ್ಕ ಎಡ್ಡೆ ಆಪುಜಿ. ಜೋಳನ್ನ ಅಂತಂದ್ರೆ ಬೇಲೆ ಇತ್ತನೆ ಕಟ ಒಂಚೂರು ಅಂಚ ಲಾಗ್ ಮಲ್ಪೆರೆ ಆಯ್ಜಿ ಅಂಚ ಅಂದು ಏನ್ ವೀಡಿಯೋ ಆವೊಂದುಂಡು ಒಂದೆಂತೆ ಅಕ್ಕ ಪಂಡಲ್ ಬೊಕ್ಕ ಅಂದು ವೀಡಿಯೋ ಆವೊಂತಿಜ್ಜಿ ಪಂದ್ ಅಂಚ ಎಂತೆ ಚೋಲಿ ಎತ್ತೊಂದುಲ್ಲೆ ಅಪ್ಪ ಪಿದೈಟ್ ಒಂದುಲ್ಲೆ ಪೋಯೆರಂಜಿ ಹಾಂ ಮಸ್ತ್ ಚೋಲಿ ಇತ್ತು ನನ್ನ ಒಂಚೂರು ಲತ್ತ್ ತೋಜುಂಡು ಇಂದು ದಾದ ಗೊತ್ತುಂಡ ದಾದ ಅನ್ಪುನತನೇನ ಏನ ಒಂಚೂರು ನೀ ಉಪ್ಪು ಬೊಕ್ಕ ಮುಂಚಿ ದೊಡ್ಡಿ ಪಾಡ್ದು ಫ್ರೈ ಮಲ್ಪುನ ಒಂಚೂರು ನೀರು ಪಾಡ್ಪೇನ ಚೂರೆ ನೀರು ಪಾಡ್ನ ಬೊಕ್ಕ ಫ್ರೈ ಮಲ್ತಿ ಬೊಕ್ಕ ನಿಕ್ಲೆ ತೋಜಿಪಾಪ ಉಪ್ಪು ಬೊಕ್ಕ ಮುಂಚಿ ತೋಡಿ ಪಾಡ್ದು ಇದೆಲ್ಲ ಏಸೋಕುಂಡು ನಿಕ್ಲೆ ಇಲ್ಲಲ್ಲಿ ಫ್ರೈ ಮಲ್ಪುಲೆವ ಎನೆ ಇಂಚ ಮೂರ್ನ ಅವು ಕೈಟ್ ದೆಪ್ಪೆರೆ ಆಪುಂಡುಗೆ ಅಂಡ ಯಾನ್ ಮೂರ್ನನೆ ಅವು ಸುಮಾರು ಪೊರ್ತಾಪುಂಡು ಇಂಚ ಮನ್ಪೆರೆ ಯಾನ ಬೀಸತ್ತಿಟ್ಟು ದೆಪ್ಪುನ ದೆಪ್ಪುನ ಬೊಡ್ಚಿ ಪಂಡಲಕ್ಕ ಅಂಚ ತೂಲ ನಿನ್ನ ನಿನ್ನ ಬೇಲೆಂದು ಹಾಂ ತುಲೆ ಗೈಸ್ ಎನ್ನ ಬೇಲೆ ಇಂಚಗೆ ಅನ್ನ ಬೇಲೆ ನೀಟ್ ಆಂಡ ಅಂಚ ಏನ್ ರಪ್ಪ ರಪ್ಪ ಅನ್ಪೆರ ತೂಯಿನ ಬುಕ್ಕ ಅಲ್ಲಿ ನೆರಿಯಲ್ಲ ಅರ್ಧ ಅರ್ಧ ವೇಸ್ಟ್ ಮನ್ಪನ ಪಂತ್ ಅಂಚ ಆಲಿ ತುಲೆ ಕೈಟ್ ಏತ್ ಸೋಕ್ ಮಲ್ತೊಂದು ಏನಂಜೆ ಪಕ್ಕ ಲಾಗ್ ಗಾವಡ್ ಪಂಡ ಮಲ್ಪುನ ನನ್ನ ಬೀಸತ್ತಿಟ್ಟು ಮನ್ಪು ಬಡ್ತಿ ಬಡ್ತಿ ಅವೇ ನೀಟ್ ಮಲ್ಪುನಲ್ಲ ನಾನು ಬೀಸತ್ತಿಟ್ಟು ಮನ್ಪೊಂಡು ಒಂದುಲ್ಲ ಅಲ್ಲಿಗೆ ಬೊಡಿಂಡು ತೋಜಿಂಡು ಜೋಳದ ಬಿತ್ತದೆತ್ತದು. ಅಂಚ ನನ ಬೀಸತ್ತಿಟ್ಟು ಮನ್ಪು ನಾನು ಒಂದುಲ್ಲ. ಆ ಪೂಜಿಂದು ಕರ್ಮ ಒತ್ತಾಡು ಮತ್ತೆ ಇಡೋಡ ಸರಿಯಾಂಡು. ಆ ಒಂಜಿ ಒಂಜಿ ಇರೆ ತೂದೆ ಪೊಡ್ದ ಇರೆ ಒಂಜಿ ಬುಕ್ಕ ಅಂತ ಇಂಚ ಮಗ್ರ ಪೆರಾಪುಂಡು ಒಂಜಿ ಒಂಜಿ ದೆಪ್ಪುಗ. ಎಂದಂಡಿ ಪಿಚ್ಚಿ ಪಿಚ್ಚಾಂಡು. ಒಂಜಿ ರೋ ದೆತ್ತುನಾಂಡು ಬುಕ್ಕ ಕಾಲಮ್ ಬಾಕಿತ್ತ ರೋ ಪೂರ ನಮಕ್ಕೆ ದೆಪ್ಪೆರಾಪುಂಡು. ಒಂಜಿ ರೋ ಉಂಟಾಂಡು ಬುಕ್ಕ ಈಸಿ ಉಂಡು ತೋಜುಂಡು. ಹ್ಞೂ. ಈಸಿ ಉಂಡು ತೋಜುಂಡು. ಹ್ಞೂ, ದೆಪ್ಪೆರ ಸನ್ನಿ. ಪಾಡತೆ. ಬೊಚ್ಚೆ ಎಂಕ್ ದಾಲ ಕಮೆಂಟ್ ಮನ್ಪುಲೆ. ಅವನಿ ಕಾಮೆಂಟ್ ಉಂಡು ಅಂತ ಮಾಡಿ ದೆಪ್ಪೆರ ಸನ್ನಿ. ಗೈಸ್, ಫೈನಲಿ ಏನಕ್ಕ ಜೋಳದ ಬಿತ್ತದಿದ್ದು ಕಂಪ್ಲೀಟ್ ಮಲ್ತೊಂದುಲ್ಲಲು. ಯಾವ? ತುಲೆ ಗೈಸ್, ಈತ್ ಅಡ್ಡ ಕೈ. ಹ್ಞೂ. ಗೈಸ್, ಈತ್ ಜೋಳದ ಬಿತ್ತು ತಿಕ್ಕಂಡು ನಾನು ಫ್ರೈ ಮನ್ಪುಗ ರೆಡಿ ಆಂಡಿತ್ತೆ. ಸ್ವೀಟ್ ಕಾರ್ನ್ ಎಂಕೊಂದು ಶೋಕ್ ಆಪುಂಡು. ಸೂಪರ್ ಆತಂಡ. ಬಟರ್ ವಾಡಂದ್ಲೆಲ ಮನ್ಪೊಲಿ. ನಿಕ್ಲೆಗ್ ಇಷ್ಟ ಇತ್ತಂಡ ನಿಕ್ಲ ಮಲ್ಪಲೆ. ಬೊಕ್ಕ ಚಾಟ್ ಮಸಾಲ ಮಂತ ಪಾ ನಿಕ್ಲೆ ಇತ್ತಂಡ ನಿಕ್ಲೆ ಪಾಡ್ಲೆ. ಎನ್ನಡ ಮಾತ ದಾಲ ಇಜ್ಜಿ. ಉಪ್ಪುಲ ಖಾರದ ಪೊಡಿಲ ಮಾತ್ರ ಪಾಡ್ನ. ಸೂಪರ್ ಆಪುಂಡು ಮಾತ್ರ. ಒಂಜಿ 3 ನಿಮಿಷ ಬೇಯ್ಪಂಡ ಅವು 3-4 ನಿಮಿಷ ಬೇಯ್ಪಂಡ ಇರು ಸೂಪರ್ ಆಪುಂಡು. ಟ್ರೈ ಮನ್ಪುಲೆ. ದಾದಂಡ ಇನ್ನಿದ ವೀಡಿಯೋನು ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ವೀಡಿಯೋ ಇಷ್ಟ ಆದಿತ್ತ್ಂಡ ಒಂಜಿ ಲೈಕ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲು ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ಓಕೆ, ಇನಿತ ವೀಡಿಯೋನು ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಓಕೆ, ಟೇಕ್ ಕೇರ್, ಬಾಯ್.